ಹಾಯ್ ಫ್ರೆಂಡ್ಸ್, ಇತ್ತೆ ತೂಲೆ ಬಯ್ಯಗು ನಮ ಇಂಚಿ ದೇವಸ್ಥಾನ ಅಂಚಿ ಬತ್ತಿತ್ತ. ಸೊ ಮುಲ್ಪ ಇತ್ತೆ ಯಾನ್ ಲಿಶುಲ ಪಾತೆರೊಂದುಲ್ಲ. ಸೊ ಲಿಶು ಪಾಡಯನ್ ಪದ್ಯ ಪನ್ಲ ಪನೊಂದುಲ್ಲೆ. ಸೊ ನನ ತೂಲೆ ಲಿಶುನ ಪದ್ಯನ್. ಪದ್ಯ ಪನ್ಲೆ ಲಿಶು. ಜಾನಿ ಜಾನಿ ಜಾನ್ ಜಾನಿ ಪದ್ಯ ಅನ್ಪಲ್ಲ, ಪನ್ಲೆ ಲಿಶು. ಹಾಂ, ಪೂಮಾಗ್ ಪಂದೊರ್ಲೆ ಜಾನಿ ಜಾನಿ ಪದ್ಯ. ಏ Telling light. Open your mouth. ಚೋಕು ಪದ್ಯ ಅನ್ಪಲ್ ಮಲ್ದಲೆ. ಹಾಂ, ದುರ್ಗಾ ಪಂದೋರ್ ಪಲ್ತೆ. ಹಾಂ, ದುರ್ಗಾ ಪಂದೋರ್ಲೆ. Telling, telling light. No, Papa. Open your mouth. Durga ಪಂದೊರಿಯಲ್, ಪೂರ್ಣಿಮಾ ಪಂದೊರಿಯಲ್ ಪದ್ಯ. ನಾನು ಪದ್ಯ ಬರ್ಪುಂಡು ಮಗೈರೆ. ಟ್ವಿಂಕಲ್ ಟ್ವಿಂಕಲ್ ಬರ್ಪುಂಡ? ಹಾಂ, ನನ್ನ ಗೌರಿಗೆ, ಗೌರಿಗೆ ಪದ್ಯ, ಗೌರಿಗೆ ಪದ್ಯ ಪಂದೊರ್ಪುನಿ. Telling lies. No, Papa. Open your mouth. ಹಾಂ, ನನ್ನ ಬಸ್ ಪೂರ ಅಂಬಲ್ಲೆ ಇಂಗ್ಲೀಷ್ ಪದ್ಯಾನ ದೊರ್ಪಾಲ್. ಹಾಂ, ಹ್ಞೂ ಆಂಡ ಓಕೆ. ಗುಡ್ ಗರ್ಲ್ ನಮ್ಮ. ಇಂದೆ ಮುಲ್ತಲೆ ನಿಶು, ಮುಲ್ತಲೆ. ಒಂಜಿ ಫೋಟೋ ದೆಪ್ಪೆರೆ ಪಂಡ ತೂಪು ಚಾಲು ಬಲವ. ಲಿಶು, ಲಿಶ್, ಲಿಶ್, ಲಿಶು, ಲಿಶು, ಒಂಜಿ ಜುಟ್ಟು ಗಿರಿಯೋ. ಜುಟ್ಟು ಗಿರಿ ಮಗ. ಟ್ವಿಂಕಲ್ ಟ್ವಿಂಕಲ್ ಪದ್ಯ ಎಂಚಾವು ಗೊತ್ತು ಜಲೆ? ಟ್ವಿಂಕಲ್ ಟ್ವಿಂಕಲ್ ಪಲ್ಲೆ. ಇಂದು ಮೋಟು ಪಟ್ಲು ಕಿ ಜೋಡಿ. ಬುಕ್ಕ ಒಂದು ಬಂಟಿ, ರುದ್ರ, ರುದ್ರ. ಬೂಮ್ ಚಿಕ್ಕಿ ಬೂಮ್ ಚಿಕ್ಕಿ ಬೂಮ್. ಎಂಚಲಿಶು? ದೂರ ಮಿತ್ತು ಪೋಚಿ ಬೊಬ್ಬಾಪುಂಡು. ಪೋಯ್, ನಮ್ಮ ಇಲ್ಲ ಪೋಯ್, ನಮ್ಮ ಇಲ್ಲಾಗ ಬುಕ್ಕ ದೂರ. ಎಂಕ್ಲ ಇಲ್ಲಾಗ ಪೋಪ ಮಗ. ಹಾಂ, ಪಪ್ಪ ನಡೆ, ಪಪ್ಪ ಮೇಯ್ನ್. ಲಿಶು, ಲಿಶು ಪಪ್ಪನ ಮಗಲತೆ. ಪಪ್ಪ ಬರ್ಪೇರ ಬತ್ತ ನೈಟ್ ಪಪ್ಪ. ಹಾಂ, ಲಿಶುಗ್ಲ ಪಪ್ಪಗ್ಲ ಅಂಬದ ತಂದಾರೊಂಡಿಗಿತ್ತೆ. ಹಾಂ, ಹೀರೋಯಿನ್ ಮಗ ಲಿಶು ಪೂಮನ್ಗೆ, ಪಪ್ಪವು ದುರ್ಗಾನೆ, ಪಪ್ಪ ದುರ್ಗಾನಿಗೆ. ಇನ್ಯಾವ ಮುಲ್ಪದ ಬಕ್ಕೋರಿ ರಜೆ ಅಂಚ. ಅಮ್ಮನ ವಾಕಿಂಗ್ ಮಲ್ಪೆರಡು ಉಡುಪುಜಾಲ್ ಮಗಲು. ಅಮ್ಮ ವಾಕಿಂಗ್ ಮಲ್ಪಡ ಲಿಶು ವಚ್ಚಿ. ಅಮ್ಮ ಕುಲ್ಲು ದಾರಾನೆ ಅದೊಂದು ಒಪ್ಪಲು. ಓ ಚೈನ್ ಚೈನ್ ವಟ್ರ, ಚೈನ್ ಚೈನ್ ವಟ್ರ ಬತ್ತೀರ ಲಿಶು? ಬತ್ತೀರು. ಕೂಲಿದ ಜಲ చెట్టు కూలి, ಈ చెట్టు కూలి. ಪಪ್ಪ ಬನ್ನಾಗ ಅಮ್ಮ ಬರ್ಚೇ ಬರ್ಚಿ. ಇತ್ತೆ ನಮ ಇತ್ತೆ ಮುಲ್ಪ ಬಯ್ಯಗ್ ಯಾನ್ ಪೆಲಕ್ಕೈದ ಗೆಣಸೆಲೆ ಟ್ರೈ ಮಲ್ತೆ. ಸೊ ಒಂದು ಬಟ್ಟಿನ್ಸ್ ಬಟ್ ಯೂಟ್ಯೂಬ್ ಚಾನಲ್ ಬತ್ತಿತ್ತು ಐನ್ ಯಾನ್ ಟ್ರೈ ಮಲ್ತೀನಿ. ಫಸ್ಟ್ಗೆ ನಮ ಪೆಲಕ್ಕೈನ್ ಪೂರ ಕ್ಲೀನ್ ಮಲ್ತದೆ ಬೊಕ್ಕ ಇಂಚ ಕೊಚ್ಚೊನೊಡು ಶೋಕು ಒಂಜಿ ಗಟ್ಟಿದ ಕತ್ತಿ ಬೀಸತ್ತಿ ಪೂರ ಇತ್ತುಂಡ ಕರೆಕ್ಟ್ ಆಪುಂಡು. ನೆಟ್ ಒಂತೆ ತೆಳು ಬೀಸ್ ಕತ್ತಿ ಅದ ನೆಟ್ ಒಂತೆ ಕಷ್ಟ ಎಂಕ್ ಬಟ್ ಓಕೆ ಇಂಚನೆ ಶೋಕ್ ಮಲ್ತ್ ಕೊಚ್ಚೊನೊಡು ಮುಲ್ಪ. ಇಂಗ್ಲೀಷು ಆಲೆಗ್ ಬೋಡು ಆಲ್ ತಿನ್ಪುನೆಡೆ ಬಿಸಿ ಉಲ್ಲ ಲಿಶು ಯಾನ್ ಇಂಚ ಕೊಚ್ಚೊಂದುಲ್ಲೆ ಫಸ್ಟ್ ಇಂಚ ಶೋಕುಡೆ ಕೊಚ್ಚೊಂಡೆ ಬೊಕ ನೆಕ್ ದಾದ ಪಂಡ ಅರಿ ಪೂರ ಪಾಡ್ದ್ ಕಡೆಯರುಂಡು ಈತ್ ಪಚ್ಚಿಲ್ ಮುಲ್ಪ ದೀವೊಂಡೆ ಯಾನ್ ಒಂಚೂರೆ ಮಲ್ತೀನಿ ಟ್ರೈ ಮಲ್ತೀನಿ ಫಸ್ಟಿಗೆ ಎಂಚ ಆಪುಂಡು ಪಂದ್ ಬಟ್ ಸೂಪರ್ ಆಪುಂಡು. ತೂಲೆ ಈತ್ ಪಚ್ಚಿಲ್ ದೆತ್ತೊಂದು ಯಾನ್ ಶೋಕು ಕೊಚ್ಚೊಂಡೆ ನಮಕ್ ಮಸ್ತ್ ಬೋಡು ಪಂದ್ಲ ಇಜ್ಜದ ಬಟ್ ನೆಟ್ ಮಸ್ತ್ ಆದಿತ್ತುಂಡು. ಯಾನ್ ರಡ್ಡ್ ಗ್ಲಾಸ್ ದಾತ್ ಬೊಳಂತೆ ಅರಿ ಪಾಡ್ದಿತ್ತೆ. ಸೊ ಐನ್ ಶೋಕುಡೆ ಕಡೆವೊನೊಡು ಬೇತೆ ದಾಲ ಪಾಡೊಡು ಪಂದಿಜ್ಜಿ. ತೂಲೆ ಯಾನ್ ಮುಲ್ಪ ನೆಕ್ಕಿತ್ತೆ ಬೊಳಂತೆರಿ ಬೊಕ ಒಂಚೂರು ಉಪ್ಪು ಪಾಡ್ದೆ ನಲ್ಲೊಂತೆ ತೆಳು ಮಂತೊನೊಡು ಯಾನ್ ಒಂತೆ ದಪ್ಪ ಆದಿತ್ತುಂಡು ಬಂದ ದೆನ್ ಶೋಕು ಮಾಜವೊನೊಡು ಯಾನ್ ಮುಲ್ಪ ಇತ್ತೆ ಶೋಕುಡೆ ಮಾಜವೊಂದುಲ್ಲೆ ಇಂದೆನ್ ಶೋಕು ನಮ ಪುಂಡಿಗ್ ಮಾಜಪದ ಅಂಚನೆ ಸೇಮ್ ಪುಂಡಿ ಮಲ್ಪುನಂಚನೆ ಪ್ರೊಸೀಜರ್ ಅರಿ ಮಾತ್ರ ಪಾಡ್ದ್ ಕಡೆನಾಡ್ ಮುಲ್ಪ ಎಂಕ್ ವೀಡಿಯೋ ಮಲ್ಪೆರೆ ಕಷ್ಟ ಆವೊಂದಿತ್ತುಂಡು ಅಂಚ ಯಾನ್ ಬೊಕ ಮಾಜದ ಆಯಿ ಬೊಕ ಮಲ್ತೆ ವೀಡಿಯೋ. ತೂಲೆ ಇತ್ತೆ ಮಾಜದ್ ಪೂರ ಆಂಡ್ ಅರಿನ್ ಇತ್ತೆ ಯಾನ್ ಬೆಲ್ಲ ಪೆರೆಸೊಂದುಲ್ಲೆ. ಬೆಲ್ಲ ಪಂಡ ಒಂದು ಅಂದಾಜಿ ದೆತೊನ್ನಿ ಯಾನ್ ಒಂತೆ ದೆತೊಂದಿತ್ತೆ. ಸೊ ಇತ್ತೆ ಯಾನ್ ಬೆಲ್ಲನ್ ಶೋಕು ಪೆರೆಸೊಂದುಲ್ಲೆ ಮುಲ್ಪ. ನಮ ಬೆಲ್ಲ ತಾರಾಯಿ ಮಿಕ್ಸ್ ಮಲ್ಪೆರೆ ಉಂಡು ಉಂದು ಪೂರ ಮಲ್ಪುನೆಗ್ ದುಂಬು ನಮ ಒಂಜಿ ಐನ್ ಒತ್ತೊನೊಡಾಪುಂಡು ಫಸ್ಟ್ಗ್. ತೂಲೆ ಇತ್ತೆ ಈತೆ ಯಾನ್ ಶೋಕು ಕೊಚ್ಚಿದಿ ಒಂದೆ ನಲ್ಲೊಂತೆ ಕೊಚ್ಚೊಂಡ ಆವೊಡು ನಾವು ಬೀಸ ಕತ್ತಿಡ್ ಎಂಕ್ ಆಯಿಜಿ ಕೊಚ್ಚೊಂಡ್ರೆ ಕರೆಕ್ಟ್ ಬಟ್ ಆತ ಆಂಡನೆ ಪುಣ್ಯ ಎನ್ನ. ಸೊ ಇತ್ತೆ ನಮ ಪೂರ ಉಂಡೆ ಇಂಚ ಪುಂಡಿದಾತ್ ಮಲ್ಲ ಈತ್ ಮಲ್ಲ ಉಂಡೆ ಮಲ್ತುದು ಇರೆಕೊಂತೆ ಯಾನ್ ಇರೆನ್ ಪೂರ ಶೋಕು ಬಾಡದ್ ಇರೆಕ್ ತಾರಾಯಿದೆಣ್ಣೆ ಪೂಜೊಂದಿತ್ತೆ ತುಪ್ಪಲ ಪೂಜೊಲಿ. ಸೊ ಇತ್ತೆ ದೆನ್ನ ಮಿತ್ತ್ ಇಂಚ ಇರೆನ್ ದೀತ್ ಒಂಜಿ ಮನೆಟ್ ಇಂಚ ಒತ್ತೊಡು. ಯಾನ್ ಕಟ್ಟಿಂಗ್ ಬೋರ್ಡ್ ಫಸ್ಟ್ ಗೊತ್ತಿಯೆ ಬಟ್ ಉಂದೆಟ್ ಎಂಕ್ ಒಂಚೂರು ಎಲ್ಯ ಸೈಜ್ ಐನ ಇಂಚ ಒತ್ತುದಾನಗ ಬೊಕ್ಕ ಯಾನ್ ನಮ ಚಪಾತಿ ಮಲ್ಪುನ ಮನೆ ಉಂಡತ ಐನ್ ದೀಡ್ದ್ ಶೋಕುಡೆ ಒತ್ತಿಯೆ ತೂಲೆ ಒಂಚೂರು ಸೈಜ್ ಎಲ್ಯ ತೂಲೆ ತೂಲೆ ಇತ್ತೆ ಯಾನ್ ಚಪಾತಿದ ಮನೆ ದೀದ್ ಒತ್ತೊಂದುಲ್ಲೆ. ಸೊ ಉಂದೆಟ್ ಏನ್ ಮಲ್ತಿನಿ ಬೊಕ್ಕ ಒಂಚೂರು ಉಂದು ಆಂಡ್ ತೂಲೆ ಮಲ್ಲೆ ಆಂಡ್ ಇತ್ತೆ ತೂಲೆ. ದೆನ್ ಇತ್ತೆ ಫಸ್ಟ್ಗ್ ನಮ ಮಿಕ್ಸ್ ಮಲ್ಪೊಡು ಇತ್ತೆ ತೂಲೆ ಯಾನ್ ಬೆಲ್ಲ ತಾರಾಯಿ ಬೊಕ್ಕ ನೆಕ್ಕ್ ಚೂರು ಏಲಕ್ಕಿ ಪಾಡೊಂದೆ ಫ್ಲೇವರ್ಗ್. ಸೊ ನಮ ಉಂದೆನ್ ಮಲ್ಪುನೆಗ್ ದುಂಬು ಐನ್ ಫುಲ್ ನಮ ಪುಂಡಿ ಮಲ್ತ್ ಒತ್ತೊಂದು ದೀವೊನೊಡತ್ತ ಐನ್ ಫುಲ್ ಒತ್ತು ದೀವೊನೊಡಾಪುಂಡು ಇಜ್ಜಿಂಡ ಉಂದು ಮಿಕ್ಸ್ ಮಲ್ ದುಂಬೆ ಮಿಕ್ಸ್ ಮಲ್ತಂಡ ಅವು ಬೊಕ್ಕ ನೀರು ಬುಡ್ರೆ ಸ್ಟಾರ್ಟ್ ಆಪುಂಡು ಬೆಲ್ಲದ ನೀರು. ಅಂಚ ತೂಲೆ ಯಾನ್ ಪೂರ ಮೂಲು ಮಿಕ್ಸ್ ಇಂಚ ಮಲ್ತ್ ದೀವೊಂದೆ ಮಸ್ತ್ ಆದಿತ್ತುಂಡು ಎಂಕ್ ಮಸ್ತ್ ಖುಷಿ ಆಂಡ್. ಸೊ ಇತ್ತೆ ಲಾಸ್ಟ್ಗ್ ಯಾನ್ ಬೆಲ್ಲ ತಾರಾಯಿ ಮಿಕ್ಸ್ ಮಲ್ತಾಂಡ್ ಏಲಕ್ಕಿ ಬೊಕ್ಕ ಮುಲ್ಪ ನಮ ಪಚ್ಚಿಲ್ ಕೊಚ್ಚಿ ದೀವೊಂದತ್ತ ಸೊ ಉಂದೆಲ್ನ ಪಾಡ್ದ್ ಮಿಕ್ಸ್ ಮಲ್ತೊಂದ ಇತ್ತೆ ಯಾನ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಪೂರ ಪಾಡ್ದ್ ಮಸ್ತ್ ಟೇಸ್ಟ್ ಆಪುಂಡು ಮಸ್ತ್ ಖುಷಿ ಆಪುಂಡು. ಯಾನ್ ಟ್ರೈ ಮಲ್ಪುಗ ಪಂದ್ ಮಲ್ತೀನಿ ಬಟ್ ಅವು ಏತ್ ಬೇಗ ಮುಗಿತುಂಡು ಪಂದಿಜ್ಜಿ. ರಾತ್ರಿನೇ ರಡ್ಡ್ ಮೂಜಿ ತಿಂದೆ ಎಂಕ್ಲ ಬೊಕ್ಕ ಕಾಂಡೆ ಒಂತೆ ತಿಂದು ಅಂಚ ಮುಗಿನಿ. ಇತ್ತೆ ಒಂಚೂರು ಶೋಕು ಮಿಕ್ಸ್ ಮಲ್ತೊಂದುಂದೆನ್ ನೆಕ್ಸ್ಟ್ ನಮ ಅಂಚ ತಟ್ಟು ದೀವೊಂದಿಪ್ಪು ಅತ ಅವೆತ ಒಂಜಿ ಸೈಡ್ ಒಂಚೂರು ಪಾಡೊಂಡೆ ಆವೊಡು ಮಸ್ತ್ ಪೋಡು ಪಂದಿಜ್ಜಿ. ಒಂಜಿ ಎಂಕ್ ಅವು ಪಾಕ ಜಾಸ್ತಿ ಆದಿತ್ತುಂಡು ಐನ್ ಬೊಕ ಒರಿನ ಒಂತೆ ತಿಂದ ನಮ. ಸೊ ಒಂಚೂರು ಪಾಕ ಪಾಡೊಂದು ಇಂಚ ಮಡಿತ್ ದೀವೊಂಡನ ಆಂಡ್ ನೆನ್ ಇರೆ ಚೂರು ಎಲ್ಯ ಆದಿತ್ತುಂಡು ಬಾಗ ಮಲ್ತ್ಂಡ ಒಂಚೂರು ಮಲ್ಲ ಮಲ್ಲ ಆಂಡ ಶೋಕು ಆಪುಂಡು ನಮ ಚಪಾತಿದಂಚ ಅವು ಲಾಟುನಲ ಮಲ್ಲೆ ಆದಿಪ್ಪುಂಡತ. ಸೊ ಅಂಚ ಇತ್ತೆ ಅಂಚನೆ ಪೂರ ಮಲ್ತೊಂದು ಬೆಯ್ಯರೆ ದೀವೊಂಡ ಆಂಡ್ ಯಾನ್ ಇತ್ತೆ ಪೂರ ಮುಲ್ಪ ಬೆಯ್ಯರೆ ದೀವೊಂದುಲ್ಲೆ. ಒಂಜಿ ಅರ್ಧ ಗಂಟೆ ಬೇಯ್ತುಂಡೆ ಆವೊಡು ದಾಯೆ ಪಂಡ ನಮ ಉಂದೆನ್ ಶೋಕು ಮಾಜದಲ ಇಪ್ಪು ಅತ ಅಂಚಾದ್ ಒಂಚೂರು ಪಾಕದೊಟ್ಟಿಗೆ ಅವು ಬೇಯ್ತುಂಡೆ ಆವೊಡು. ಇತ್ತೆ ಶೋಕಾದ್ ಬೇಯ್ತುಂಡು ತೂಲೆ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆನೆ ದಾಲ್ನ ಬೇಯ್ದುಂಡು ಉಂದು. ಸೊ ತೂಲೆ ಸೂಪರ್ ಆದ್ ರೆಡಿ ಆತುಂಡು ಇತ್ತೆ. ಇತ್ತೆ ನಮ ಟೇಸ್ಟ್ ಮಲ್ಪೆರೆ ಅಂದ್ ದೆತ್ತೊಂದುಲ್ಲೆ ಮುಲ್ಪ ಮಸ್ತ್ ಬೆಚ್ಚ ಇತ್ತುಂಡು ಅಂಚನೆ ಖಾಲಿ ಕೈಟ್ ದೆತ್ತಿನೆಡ್ದಾವರ ಎಂಕ್ ಕೈಲ ಬೆಚ್ಚ ಆವೊಂದಿತ್ತುಂಡು. ಸೊ ಇತ್ತೆ ಇತ್ತೆ ಪಾಡ್ಯೆ ಬಟ್ಟಲ್ಗ್ ರಡ್ಡ್. ಸೊ ಅವೆನ್ ಇತ್ತೆ ಫಸ್ಟ್ ಟೇಸ್ಟ್ ಮಲ್ತೊಂಡೆ ಎಂಕ್ಲ. ಫಸ್ಟ್ಗೆ ಯಾನ್ ಲಿಶು ಕೊರ್ನಿ ಬೊಕ್ಕ ಲಿಶುಲ ಲಿಶುನ ಪಪ್ಪಲ ತಿಂದೆರ್ ಬೊಕ್ಕ ಲಾಸ್ಟ್ಗೆ ಯಾನ್ ಚೂರು ತಿಂದೆ. ತೂಲೆ ಇಂಚ ಬರ್ಪುಂಡು ತೂಲೆ ಉಂದು ಲಿಶು ಪಚ್ಚಿಲ್ ಇತ್ತಿನ ತಿಂದೊಂದಿಜ್ಜನ ಐಕ್ ಯಾನ್ ಪಚ್ಚಿಲ್ ದೆತ್ತುದು ಖಾಲಿ ಆ ಸ್ವೀಟ್ ಅವು ತಾರಾಯಿ ಬೊಕ್ಕ ಬೆಲ್ಲ ಪಾಡ್ನ ಅವೆನ್ ಮಾತ್ರ ಕೊರಿಯ ಲಿಶುಗು. ಸೊ ಅಲ್ಲ ತಿಂದಲ್ಲ ಒಂತೆ ಫಸ್ಟ್ಗ್ ಬೊಕ್ಕ ಮನದಾನಿ ಪೂರ ತಿಂತುನೆ ಇಜ್ಜಲ್ ಫಸ್ಟ್ ಪೊಗೊರ ಬೆಚ್ಚ ಬೆಚ್ಚ ಕೊರ್ನಾಗ ತಿಂದಿತ್ತಲ್. ಸೊ ಲಾಸ್ಟ್ಗೆ ಯಾನ್ ಟೇಸ್ಟ್ ಮಲ್ತೆ. ಮಾರೆ ಕೈ. ಸೂಪರ್. ಸೊ ಇಲ್ಲಾಗ ಬತ್ತಾ. ಸೊ ಇಂತ ವಿಡಿಯೋ ಈತೆ ಫ್ರೆಂಡ್ಸ್. ಸೊ ಇಂತ ವಿಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಪನ್ನೆ. ಲಿಶು, ಲೈಕ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ ಪನ್ನೆ. ಅಲ್ಲಿ ಪಚ್ಚಿಲ್ ಕೂಡ ಒಂಜಿ ಬಟ್ರ್ ಕೊರಿಯರ್ ಅಂಚ ತಿಂದೊಂದುಂಡಲ್ಲ. ಸೊ ಇಂತ ವಿಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಅಂಚ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂಂದುಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. Bye bye, thank you for watching. ಲಿಶುನ ಬಾಯ್ ಬಾಕಿಂಡು ಬಲ್ಲೆ. ಲಿಶು, ಬಾಯ್ ಬಾಯ್. Bye. Bye bye. Bye. Thank you for watching ಪನ್ನೆ. ಓ ಪ್ರಾಕ್ಷನ್ ಮನ್ಪೋದ. ಮನೇನಕ್ಕ. Okay friends, bye.